ಈರ್ನ ಹಿರಿಯಾಕನ ಧರ್ಮಲ ಅವೇ ಪ್ರಕಾರವಾದ ಈ ಮಂಡ ನೆಲೆಯೂರಿನಂಚಿತ್ನ ಈರ್ನ ಮುಂದೆ ಬತ್ತಿನ ಸತ್ಯಮ ಧರ್ಮಲ ನಿನ್ನ ಧರ್ಮ ಪ್ರಕಾರವಾದ ಮಾಯದ ಜೀವನಕ್ಕೊಂದು ಬರ್ತೆ ಎನ್ನವರ್ತಿ ಉಲ್ಲಾದ ಸೇವೆನೇ ಪರಿಪೂರ್ಣವಾದ ಅಂತಂದು. ಆವಡಜ್ಜ ಆವ ಕಾಲದ ಎಂಕಲಿಗೆ ಭಾಗ್ಯ ಅಂತ ಗೊತ್ತುಚ್ಚಿ. ಅಂಚ. ಅತ್ತ ಅಪ್ಪಗಂದ ಎಂಕಲ್ ನರಮಾಣಿ ಆಯ ಮಾಯಕಾರಿ. ಅಂದ್. ಇಡೀ ಸತ್ಯದ ಅಜ್ಜಿನ ಕಲೆಕಾರನಿಗೆ ಎಂಚಿನ ಪಂದ ನಂಗೆ ಈ ಮಣ್ಣಡಿ ತುಳುನಾಡು ನಂಗೆ ಗೊತ್ತಾತ ನಂಗಿತ್ತೆ. ಅಂಚ. ಇಲ್ಲಿ ಒಂಜಿ ಪೊರ್ತುರು ಮೇಯ್ಗ ಕುಂಟಿ ಜನ ಪೊರ್ತು ಮುಂಡಲ್ದ ಬಲ್ಲಡಿತ್ತರ ಬಾಲಿನ ಕೊಡತ್ತ ಸಾಂಕೆನ ಬಿರುವೇದಿ. ಅಂದ್. ಆ ಪೊರ್ತುರು ದಾದನ ಒಂಜಿ ಗಲಿಗೆರೆ ಕದ್ರ ಮಂಜುನಾಥ ದೇವರ ಸನ್ನಿಧಾನಡು ಮಾಯಕ್ಕೆ ಸೇರುಂಡಿ. ಅಂಚ. ಮಾಯಕಾರಾಯನಂಚಿನ ಆಯನಿ ಊರಿಡಿಕನಿಗೆ ದೇಶ ದೇಶದ ಪೋದು ಧರ್ಮ ಇತ್ತರಂಚಿನ ನಾಡಿನ ನೆಲೆ ಊರಿ. ಅಂದ್. ಆ ನೆಲೆ ಊರು ನೆಟ್ಟಿದೆ ಮುಳುಕಿದ ಈ ಸೀಮೆಯಲ್ಲಿ ಇದಕ್ಕೆ ನಾ ಈರ್ನ ಆಳ್ವಿಕೆ ನೀನೆ ನೆಲೆ ಊರು ಧರ್ಮ ರಕ್ಷಣೆ ಮಂತದ್ದು ಬತ್ತೆ ಪಂಪ ಪಾತ್ಯರ. ಅಂದಪ್ಪ. ಆ ಪ್ರಕಾರವಾದ ಇನಿ ನಮ್ಮ ಪತ್ರಿದಾರ ಮೂಲಕ ಒಂದು ದೀನಂಚಿನ ದಿನ ದಿನ. ದೀನಂಚಿನ ದಿನೊಟ್ಟ ಅವಾರ್ಡ್ ಮಂತಿಂಚಿನ ಎಂಕಲ ಒವೇ ಕೊಡಿ ಅಡಿ ಅವಾರ್ಡ್ ಎಂಕಲ. ಅಂಚ. ಆ ಶಾಸ್ತ್ರ ಬಗೆದ ತಪ್ಪಿಪ್ಪು ಆ ಅಂಚ. ತಪ್ಪು ಮತ್ತ ಬುಡುಪತ್ತು ಗರುಡೋಪಾಯಿಗ ಪಾಡದು ಇನಿ ಆಕಾಶನ ಬುಡೋಡು. ಆಕಾಶನ ಬುಡುದು ಇದು ದೀನಂದ ಸೊತ್ತಿಗೆ ರಾಮುಡು ದೀನ ಸೊತ್ತಿಗೆ ಬರೋಡು ಅಪ್ಪೆಪ್ಪೆದ್ದಿ ನಮಲಕದ ಮಾನವನ ಮಿತ್ತ ಮುಕ್ಕಾಲು ಮೂಜಿಗಳಿಗೆ ಮೈಯಾರಿಗೆ ಬತ್ತದು. ಅಂಚ. ನುಮಾತ ದಾನೆ ನನ್ನ ದುಂಬುಗು ದಾನ ಅವಡು ಬಂದು ಒಂಜಿ ಎರಡು ಪಾತಿರದ ಎಡ್ಡೆ ಪಾತಿರ ನುಡಿಪೋಡು ಬಂದು ಪತ್ತೆರಿತ್ತದ ಪಾಡ. ಸುಲ್ಲಾಯರೇ! ಅರಸುಲ್ಲಾಯರೇ! ಕೊರಗಜ್ಜ. ಈ ಪೊರ್ತುದ ಗಲಿಗೆಗೆ ಎಂಕಲ್ ಅಜ್ಜನ್ ಲೆಪ್ಪುಡು. ಎಂಕಲ್ ಬತ್ತಿ ಕಷ್ಟ ಕೇನೋಡು ಪನ್ಪುಂಡು ನಿರ್ಣಯ ಮಲ್ಪ ಉಂಡರು. ಅಂಚ. ಈ ಪೊರ್ತುದ ಗಲಿಗೆಡೆ ಅಂಚ. ಮುಂಚೊಡಿತ್ತಿನ ಮರಿ ಎಂಕಲ ಭಕ್ತಿದ ಲೆಪ್ಪು ಹೋಗೋನುಂಡೆ. ಮುಂಚೊಡಿತ್ತಿನ ಮರಿ ಜಿರಾರತ್ತು ಬತ್ತಿರಂಚಿತ್ನ ಹೊರ್ತು. ಅಂಚ. ಎನ್ನ ಕಟ್ಟು ಕಟ್ಲೇನು ಬಂದ್ರೆ ಪೋಣದಂಡ ಎನ್ನ ಬೀರಕ್ಕೆ ವೈದ್ಯ ದಿನ ಧರ್ಮ ಅವೇ ಪ್ರಕಾರವಾದ ಅಲ್ಪ ತಪ್ಪು ನಂಚಿತ್ನ ಹೊರ್ತುಗು ಅಂಚ. ಬಾಲಾದರಿಗೆ ತಿಕ್ಕೆಂದಂಡಲ ಎನ್ನ ಕಲಕಾರ್ನಿಕನ ತೋಜ ಒಂದು ಸಾರಲ ಪಟ್ಟ ರಾಜ್ಯವನ್ನು ಪುಂಚಿನ ಪುರಾಪುಂದಾರಣ ಮಲ್ಪ ಒಂದು ಹಲವಾರು ಜಾಗಕ್ಕೆ ಹಲವಾರು ಪುಂಚ ನಿರ್ಮಾಣ ಮಲ್ಪ ಒಂದು. ಅಂಚ. ಈ ಪುರ್ತಗಳಿಗೆ ಯಾವ ಪುರ್ತಗಳಿಗೆ ಓ. ಇರ್ನ ಚಾವಡಿಗೆ ಊರಿಯನ ಅಂಗುಷ್ಟ ಅರಲ್ಜನ ಜಡೆ ಪನ್ಪುನ ಮಾಯಮಾತ್ಮದಗಳಿಗೆ ಎಂಕುಲ ಈ ಗ್ರಾಮ ದೇವರುಗಳ ತೇನತೆ. ಅಂದು. ಗ್ರಾಮ ದೇವರೆಲ್ಲ ತಾರು ಕಮಲ್ತೊಂಡೆ. ಅಂಚ. ಉಪಾಡಿಯ ಶರಣ ಉಂಡೆ. ಅಂಚ. ಈ ಪೊರ್ತು ನಿಂಗ್ಲೆ ಗಲ್ಗಡಿ ಅದಕ್ಕೇನುವೆ ಅಪ್ಪೆಗೆ ಸರ್ವಲ ಗೊತ್ತಿತ್ತು ನಂಡವ ಎರಡವ ಈ ಪೊರ್ತಗಳಿಗೆ ಮುಕ್ಕಾಲು ಬುಲ್ಗೆ ಜೋಗೋಲೆತ್ತದೆ ನಿನ್ನ ಮಾಯ ನಿಕ್ಲೆಗದಾಳ ಕೇನರಂಡ ಅತ್ತೆ ನನ್ನ ಲೆಕ್ತಿಂದಾಯೆ ಒಂದು ವಿಚಾರ ಮಲ್ತಕೇನುಂಡಿ. ನಾಯಕ ಅಜ್ಜ ಎಂಗಳಿಗೆ ಒಂಜಿ ತೇರ್ನ ಪತ್ತು ತೆರಿಯಂದು ಮಾಯಕದ ದೃಷ್ಟಿ ಮಾತ ಸಂಸಾರದ ಗುಟ್ಟೆಂಚಿನ ಬಂದನಿಕ್ಕೆ ತೆರಿಯು. ಆನಲ ಬಾಲೆ ಬಲಿ ಪಂದ ಅಪ್ಪೆ ಪೇರು ಕೊರ. ಆಹಾಹಾ. ಅವೇ ರೀತಿ ನಿಕ್ಕ ನನಗ ಎಂಕುಲು ಜೋಕು ಲೆಕ್ಕ ಈ ಅಪ್ಪೆ ಲೆಕ್ಕನ್ನ ಅಪ್ಪೆ ಲೆಕ್ಕ ಸತ್ಯವನಿ ಎಂಗಲೆ ದೈವವಾದ ಬತ್ತ ಕಾರ್ಣಿಕದ ಅಜ್ಜ ಆದ ಇದಕ್ಕೆ ಪಸರದ ಬತ್ತಲ್ಲ ನಾಲು ನಾಲ್ಕು ಉಂಡಲ್ಲ. ಓ. ಪುರ್ತುಡು ನಾನಾ ರೀತಿ ಎಂಗಲೆ ಸಂಸಾರಕ್ಕೆ ಒಡಕು ತೊಡಕು ಬತ್ತುಂಡು ಮತ್ತೆ ದಾಯ ಬತ್ತುಂಡು ಕತ್ತಲೆತ್ತಲ್ಪ ಪಗೆಲು ಕಷ್ಟ ಎತ್ತಲ್ಪ ಸುಖ. ನಂದು ಮತ್ತೆ ದಾಯಗಾಂಡು ಏರದಾಂಡು ಬಂದು ಎಂಗ್ಲೆ ತೆರಿಯಂದು ಗೋಚರ ಗುಜ್ಜ ಅಜ್ಜ. ಉಲ್ಲಯ್ಯ. ಓ. ಮಧ್ಯಸುಲ್ಲಯ್ಯ. ಹಾ. ಈ ಪೊರ್ತದ ಗಲಿಗೆಗೆ ಮಾಯ ಓಲಿತ್ತೆ ಎಂಚ ಬತ್ತೆ ನಿಖಲ ಕೈ ಕೆಂಚ ಸೇರೊಂಡೆ ಪನ್ಪುಂಚಿತ್ತ ಪ್ರಶ್ನೆ ಇರ್ದುಲ್ಲ ಊರು ಬತ್ತಿನ ಕಷ್ಟದಾನ ಅಂದಕ್ಕೇನೊಂದುಲ್ಲರೇ. ಅಂದ ಅಂದ ಅಂದ. ಉಲ್ಲಯ್ಯ. ಓ. ಆ ಪೊತ್ತ ಗಲಿಗೆಗೆ ಸಂತಾನ ಭಾಗ್ಯದ ಅಂಚಿನ ಕಲಿಗೆ ಅಂದಪ್ಪ. ಇರೆಪಾಲಗೆ ಬತ್ತ ತಗೊಂಡು ಒಂಜಿ ಪರ್ಂದು ಕೊರೊಂಡೆ. ಹಾ ಹಾ. ನೆನವರಿಕಾಂಡೆ. ಹಾ, ಗೊತ್ತಾಂಡು ಗೊತ್ತಾಂಡು. ಕೊರ್ಲೆಂಚಿತ್ತ ಕಲಿಗೆ ಇರದ ಬಕ್ಕ ನಿಖಲ ಈ ಬೂಡು ದಾನ ಮಾತಾನು ಮನ್ಪುಂಚ ಸತ್ಯ ಸೋದರಿ ಮಲ್ಪ ಒಂದು ಬತ್ತೆಂಚಿತ್ತ ಕಲಿಗೆ. ಅಂದು. ಅವಾಗ ರಡ್ಡು ಕಲ್ಲನ್ನು ಪಾಡೊಂದು ಕಲ್ಲು ಆರಾಧನೆ ಕರ್ತೊಂದು ಬರ್ತಾರೆ. ಮಾಯ ರಜ್ಜಾದ ಕಟ್ಟಡ ಕುಲ್ಲೊಂಡೆ, ಕಟ್ಟಡ ಕುಲ್ದು ನಿಕಲ ಧರ್ಮಶೋಧನೆ ಮಲ್ಪಾವಂಡೆ, ಧರ್ಮವೋ ಅಧರ್ಮವೋ ಅನ್ಪ ವಿಚಾರ ಮಲ್ಪ ಒಂದು ಚಿತ್ತಗಳಿಗೆ. ಅವಾಗ ಕಲ್ಲುವೇರನ ಪತ್ತದ ಕೊರ್ಲ ನೀ ಪೊರ್ತಗಳಿಗೆ ಕೇನೇರಿ ಊರುಗಲ್ಲೇನ ಅಭಿದೇವಿಲ್ಲೇನ ನಮ್ಮಟ್ಟುಗುಲ್ಲೇನ ನಾನೇ ಪನ್ಪಂಚಿತ್ತ ವಿಚಾರ ಇತ್ತದ. ಅವಾಗ ಯಾನ ಪನ್ಪು ನೆಡ್ದುಲ ನಿಖಲ ಕಣ್ಣಾರ ನಿಕುಲ್ ತೋಡು ಕಲ್ವೇರಿ ದಾಯಂಚಾಂಡು ಪನ್ಪ ವಿಚಾರ ಮಲ್ಪೆ. ಎಂಗ್ಲ ಸಂತಾನದ ರಡ್ಡು ವಂಶದ ಕೊಡಿಕ್ಕುಲು ಎಂಗ್ಲ ಅರಮನೆ ಪೆತ್ತದ ಬಳಪುಡಂಚಿನ ಜೋಕುಲು ಓಲಾ ದೇಶ ಅಂತಾರೆ ಅದೇ ಎಂಗ್ಲ ತಿಕ್ಕುಂಡು. ಅಪ್ಪ ನಾವು ಎಂಚಾಂಡು ಊರಿ ಪಿಲ್ಲಡ ಅರಸಪ್ಪೇನೆ ಪೆದ್ದರಂಚಿನ ಬಾಳೆನ ಊರಿಗೆ ಕಾವಡಿತನ ಕಾರಣದಾನೆ ಏರಿಗೆ ಕೈ ವಾಡಿಗ್ಲೆ ಪಗೆ ಮನ್ನಕ್ಲೆ ಈ ಊಟ ಏರ್ಲ ಇಜ್ಜಿದ ಅರಸಲು ಬರ್ಪೇರು. ಅಪ್ಪನ ಏರಾದಿಪ್ಪು ದಾದ ಕತೆ ಅವು ಮಾಯಗಾರ ಆಯ್ನ ನಿಕ್ಕ తెలియತನ್ನ ಎಂಕ್ಲೆಗ್ తెలియంದಜ್ಜ. ಜೋಕುಲಿಪ್ಪುಡ ಜಾಗಿದ್ರೆ ಅಟ್ಟು ಕಲ್ಲು ಅಂದಂದೆ. ಕಲ್ಲು ಇತ್ತೀನಿ ಅಂದೆ. ಕನ್ಪುಡಗೆಂದಿನ ಅಂದಪ್ಪ. ಕಲ್ಲಡು ಕುಲ್ಲೊಂಡೆ ಏರು ದಾನೆ ಒಂದು ವಿಚಾರ ಮಲ್ತನ ಮಾಯದ ಅಜ್ಜಿ ಕಲ್ಲಡು ಕುಲ್ಲೊಂಡೆ ಹೂನೀರು ದೀತಿನಾಯಲುಲ್ಲಿ ಕಟ್ಟೆಂದು ಅರ್ತಿನಾಯಲುಲ್ಲಿ ಏರು ಬಂದು ಬೋಡತ್ತೆ ದಾನೆ ಮಲ್ದೆಂದು ಬೋಡತ್ತೆ ನಿಕುಲು ಪುರ ಏನಿಲ್ಲ ಕತ್ತಿಯ ಅಜ್ಜೆ ನಿಕುಲು ಬಂದ್ರ ಸಾರ ಬನ್ವರಿಯೇ ಅಜ್ಜನ ಕಾರ್ಣಿಕ ದಾನೆ ಎಂದು ತೋಜಾಯ್ತಿಂದಾನೆ ನಾನು ಅಜ್ಜೆ. ಹುಚ್ಚ ಎಂಬುವ ನೇಮ ಹುಚ್ಚೇ ನಮಗಿಲ್ಲ, ಹುಚ್ಚೇ ನಮಗಿಲ್ಲ, ಹುಚ್ಚೇ ನಮಗಿಲ್ಲ, ಹುಚ್ಚೇ ನಮಗಿಲ್ಲ. ಸಚ್ಚರಿತರು ನಾವು ವಿಚಭುಜಾದಿಗು, ಸಚರಿತರು ನಾವು ವಿಚಭುಜಾದಿಗು, ಅಜ್ಜಗುಣಾದಿತರು ನಾವು, ಅಜ್ಜಗುಣಾದಿತರೋ. ಬಾರಲೆ ಹಕ್ಕಿ ಬಣ್ಣದ ಹಕ್ಕಿ, ಈತ ಗಣಪ, ಗಣಪನ ಮಗ ಈಶಾ, ಈಶಾನ ಅಮ್ಮ ಕೊರಪ್ಪಳು, ಕೊರಪ್ಪಳ ಅಜ್ಜ. ಮಗನು ಇಂದಿತ್ತೆ ಎಂಕಲ್ನ ಬೂಡದ ಮಂತ್ರಲು ದಾಯಪನಿಂದ ಕೊಡಿ ಅಡಿಕೆ ಬರ್ತದೆ ಈ ಸರ್ಪಾದ ಆಂಡಲ ಒಂಜಿ ಬೂಡುದ ಮಂತ್ರಿ ಎಂಚಿನ ಪನ್ಪುನ ಈ ಸ್ಥಿತಿನ ಜನಕೋಪಿ ಪಣ್ಣಾಂಡ ಮೂಲದಲ ಒಡಕುಣ್ಣು ಪದ ಸ್ಪಷ್ಟ ಆಂಡ್. ಅರಸುಲ್ಲಯ ಓ ಮಧ್ಯೆ ಸುಲ್ಲಯ ಈ ಪೊರ್ತದ ಗಲಿಗೆಗೆ ಈ ನಮನಿ ಆವಡ ನನ್ನ ಕಾರಣದಾದ ಅಜ್ಜ ಅಪಗಾ ಭಕ್ತಿ ವ್ಯತ್ಯಾಸ ನನ್ನ ಎಂಗುಲ್ ದೀಪನ ಗಿಂಡ ನೀರು ಒಂಜಿ ನಂದಾರಳ ವ್ಯತ್ಯಾಸದ ಫಾಲ ಮತ್ತನ ಈ ಇಜ್ಜ ಅಂದೆ ಪೋಯನಾಪನ್ ಪುಂಜಿನ ಕನ ನೀರು ನಿಗಲ ಇತ್ತು ನನ್ನ ಏನ್ನ ವ್ಯತ್ತೆ ಅಪಗಾ ಈ ಪೊರ್ತದ ಯಾನ ಪನ್ಪೆ ನಿಗುಲ್ ತೂವರ ಏರಲ್ಲ ತೂವರು ಎನ್ನ ಬಗ್ಗೆ ಅಜ್ಜನ ಬಗ್ಗೆ ಬೊರ್ಚಾಂದಿನ ಪಂಡಿನ ಎನ್ಲ ಅಜ್ಜನ ದೂರ್ನ ಎನ್ಲ ಕೋಡೆ ಮುಟ್ಟ ಬುಡ್ತುಜಿ ನನಲ ಬುಡೆ ಎನ್ನ ಕಟ್ಟೆ ದರ್ಶೆತ್ತ ಮೂಲ ಈತ ಮಾತ ಬೇರ್ದಲ ಕೆತ್ತಿನ ಸಂಸಾರ ಹುಲಿ ಬುಂಟಿನ ಬೇತೆ ಇರ್ಲತ್ತು ಇಮೇನೆ. ಇಂದು ಅಪ್ಪನ ಈ ರಡ್ಡು ಸಂತಾನದ ಈ ವಂಶದ ಕೊಡಿನ ಬೇತೆ ಬೇತೆ ಮಂತಿನೇ ಊರಲ ಇದು ಪಂಜಿ. ಅರ್ಥಾಂಡೆ. ಇದು ಜೋಕುಲ್ನ ಜಾಗಿರ ಕಲ್ಲು ದೀತಿಲ್ಲ. ಪಂಜಿ. ಓ ರಾಮ ವಾನವನ ಮತ ಇಪ್ಪುಣಪ್ಪ ದೇವರೇ. ಕಂಜಿ ತಿಂದದ್ದು ಕಂಜಿದ ಮುಸುಂದು ಉಂಟು ನಿಮಗೆ ಎಂತ? ಜಂಚ ಅಜ್ಜ, ನಿನ್ನ ಎನ್ನೊಂಜಿ ಬೇಡಿಕೆಯನ್ನ ಈ ಕೊಡಿ ಅಡಿಯಿಟ್ಟು ನಿನ್ನ ಕಲೆಕಾರನಿಗೆ ಇಂಚಿನ ಸಾರಲಪಟ್ಟದ ಅಜ್ಜೆ ಪಂಡದ ನಾಲ್ವೂರುಗಳಲ್ಲಿ ಪಸರದ ಬತ್ತದ ಇತ್ತರ ಬಣ್ಣಾಡಲ ಕಷ್ಟ ಇತ್ತರಲ್ಪ ಸುಖ ಇಪ್ಪೋಡು, ರಾತ್ರಿ ಇತ್ತರಲ್ಪ ಪಗೆಲಿಪ್ಪೋಡು, ನಿನ್ನ ಕಲಿಕಾನಿಕ ಒಂಜಿ ಪೆಟ್ಟು ತುಂಡು ರಡ್ಡ ಆನು ಪಣ್ಣಾಂಡ ಇನ್ನು ಐಕ್ಕಲ ನಿನ್ನ ಕಾರ್ಣಿಕಗಳ ಬೆಲೆ ಕಟ್ಟರ ಅಪ್ಪಡ ಮಲ್ಲಗೆಜ್ಜ. ಎನ್ನ ಕಾರ್ಣಿಕ ಕೋಡೆ ಮುಟ್ಟ ಬೆಲೆ ಕಟ್ಟಿದ್ನ ಲಜ್ಜಿ ನನ್ನ ಕಟ್ಟರ್ಲ ಅಪ್ಪ ನಿನ್ನ ಕಟ್ಟಿಯರ ನನ್ನ ಮರ್ಲೆ ಬತ್ತ. ನಿನ್ನ ಕಾರ್ಣಿಕನೇ ಉಣ್ಣುವುದು ಪಂಡದ ಇನ್ನು ಮರ್ಲೇಗೆ ಕಾರಣ ಅದುಂಡು. ಈ ಮರ್ಲು ನೀ ಬಿರ್ಪು ದಯಪಂಡ ಮರ್ಲು ಬತ್ತದ ಇತ್ತೆ ಪಂಡ ನಾಯನ ತಪ್ಪ ಗೊತ್ತಾಗ್ಬಿಟ್ಟು ಮರ್ಲು ಪುಡಿ ಬೊಕ್ಕ ಆ ಯಾನಮಂತಿನ ತಪ್ಪು ಗೊತ್ತಾಗ್ಬಿಡು ಆಯ್ ಬೊಕ್ಕ ಆಯ ಪಶ್ಚಾತ್ತಾಪ ಪಡೆಯೋಡು ಇಂದು ಎನ್ನಂಜಿ ಬೇಡಿಕೆ. ಉಲ್ಲಯ ಅರಸುಲ್ಲಯ ಈ ಪೊರ್ತದ ಗಲಿಗೆಗೆ ಅಜ್ಜನ ನಿಂದನೆ ಮಲ್ತೇರು, ಅಜ್ಜನ ಅಜ್ಜಗ ತಿರಸ್ಕಾರವಾಗಿ ನಿಂತಿದ್ನ ಪಾತೆರ ಪಾತೇರಿ ಎರಡ ದುಮ್ಮಕ ದಾನೆ ಆಪನ ಪಂಚ ಸತ್ಯ ಗೊತ್ತಾವಳು ಅತೆ ಮೆರ್ದು ಮಲ್ಲ ಸಾಕ್ಷಿ ನಿಕ್ಲೆ. ತೆರಿದು ಬರೋಡು. ಅತ ಅಪಗ ತೆರಿಪಾವನೇನು ತೆರಿಪಾದೆ ಇತ್ತೆ ಶರಣಾವಡು ತಪ್ಪಾತುಂಡು ಐನು ಸರಿ ಮಲ್ತು ಕೊರ್ಲು ಅದು ನಿಕ್ಲ ನಾರಕ್ಕೆ. ಅವು ನಿಕ್ಕು ಬುಣ್ಣು. ಇತ್ತೆ ಅಜ್ಜ ಅಜ್ಜನ ಕಟ್ಟದರ್ತದೆ ಅಜ್ಜಗ ಬೋರ್ಚದ ನಿನ್ನನೆ ಮಂತದೆ ಮಲ್ತದೆ. ಅಜ್ಜಗ ನಿನ್ನನೆ ಮನ್ಪೋಲ್ಯ ಮನ್ಪುಡಿಂಚ ಪ್ರಶ್ನೆಲ ಉತ್ಪತ್ತಿ ಆಪುಂಡು ಅವು ಏಪಗಲ ಬಲ್ಯವು ದಯಪಂಡ ಅಜ್ಜಗ ವಾ ಕಾರಣಗಳ ಓಲ್ಲ ಎಂಚಲ ಇಕ್ಕ ನಿನ್ನನೆ ಮನ್ಪೇರ್ನೆ ಇಜ್ಜಿ ನಮ್ಮ ಮಾನವೇರು ಆ ನಮ್ಮೆ ಮಂತಿನೆಂಚಿನ ಮೇ ದುಷ್ಟೆ ದುಷ್ಟಿ ಮಂತ್ರನ ನಿನ್ನೆನದಾದ್ರ ಇನಿಕಾನಗ ಪರಿಹಾರ ಅರ್ಥವಾದ ಅಜ್ಜನ ಕಾರಣಿಕ ನೆಗಲ್ತು ತೋಜಾಡು. ಆ ನೆಗಲ್ತ ತೋಜನದಾದನ ನಿನ್ನ ಕಾರಣಕ್ಕೆದಾದ ನಿನ್ನ ಊಚದ ನೀರನೆ ಆಯ ಸರಿಯಾವಡು. ಅಚ್ಚಾ. ನಾನು ಪಂಡಿತರು ಕೊಡ್ತಿ. ಮತ್ತೆ ಸುಲ್ಲಯ್ಯ, ಈ ಪುರ್ತದ ಗಲಿಗೆಗೆ ನಿಂದನೆ ಮಲ್ತೆ. ಅಂದ್. ನಿಂದನೆ ಮಲ್ತನ ತಾನೇ ಅಪಣ ಸತ್ಯ ತೋಜ. ತೋಜ್ಪಾದು. ಅವಾಗ ಎನ್ನ ಕಲೆಕಾರನಿಗೆ ಯಾನ್ ಇತ್ತೆಂದಂಡ ಯಾವಂದು ಅಂದ್. ಎನ್ನ ಕಲೆಕಾರನಿಕ ಮೆರೆವಡು ಅಂದ್. ಸತ್ಯ ತೆರಿಯೋಡು. ಅಜ್ಜಗ ನಿಂದನೆ ಮಲ್ತನ ದಾನೆ ಅಪಡು, ಅಜ್ಜನ ಪುರಸ್ಕಾರ ಮಲ್ತನ ಪೂಜೆ ಮಲ್ತನ ದಾನೆ ಅಪಡು ಸತ್ಯ ತೋಜವನೇ ನಮ ಅತೆ. ಅಂದ್. ನಿಕಲ ಭಕ್ತಿ ಮಲ್ಲೆ, ಅಂದ್. ಎನ್ನ ಶಕ್ತಿ ಮಲ್ಲೆ. ಸರಿ. ಈ ಪೊರ್ತಗಲಿಗೆ ಗಿಂಡದ ನೀರು ಈರು ಪತ್ತುಂತುಲೆ ಒಂಜಿ ಕರಿಗಂದ ಹೊರ್ಲೆ ಮಾಯೆಯಾನ ಅಂದು ದಂಡ ಸರಿ ಮಲ್ಪಾದು ಅತೆ. ಆಗ ಮರ್ಲು ಮಾತ್ರ ಅಂತ ಕೈಕಾಲು ಗುಮ್ಮುವಾರ್ನಲ್ಲ ಐನೂರು ಉಂತಾದಿಟ್ಟಿತ್ತು. ಆಗ ಪೂರ ಮಂಡೆ ಸರಿ ಹಾಕೊಂಡು. ಮಂಡೆ ವೆಚ್ಚಾವು ಎನ್ನ ಕೈಗಾರು ಸರಿ ಉಪ್ಪೇರಲ್ಲಿ ಹಾಗೆ ಸರಿ ನಡಪೇರಾಗುಜಿ ಆಯ್ತು. ಎಂಚ? ಅರಸುಲ್ಲಯ್ಯ. ದಾದಜ್ಜ. ಬೆತ್ತದ ಫೇರ್ಲ ಕನಪೆಡದ ಫೇರ್ಲ ಒಂಜೇ ಲೆಕ್ಕ. ಬೊಲ್ತೆ. ಅವೇ. ಓ. ಒಂತೆ ಅಜ್ಜೆ ಉಲ್ಲೆ ಎಂದು ಎನ್ನೋಡು ಅತ್ತೆ. ಇನ್ನ ಮಹಿಮೆ ಅರ್ಥ ಆಪುಂಡು ಅಜ್ಜ. ಆ, ಮಂತ್ರಲ್ಲೇ. ಸುರುಕು ಈರ್ಲ ಇಂಚೆತ್ತಾರೆ. ನೀನು ಉಂತಿನ ಜಾಗೆ ಅಜ್ಜನ ಕೊಡಿ ಅಡಿಯುತ್ತೆ. ವಿಕ್ರಮ. ಇರುಗಿಂಚಾತನ ಊರು ಲಡೆಗೆ ಪೋಯಿನಂಚಿನ ಮಂತ್ರಿಲಿ ಬೈದಿಜೇರೆ ದಾನೆ ಪಂದು ವಿಮರ್ಶೆ ಮನ್ಪರೆ ಅಜ್ಜನ ಒಂಜಿಗಳಿಗೆ ದೇಗಲು ಬರ್ಪಾಯಿದೆಗಳು ಕೋಲ ಮನ್ಪಾಯಿದೆ ಇಂದು ಇಂಚಿನ ಮಾತ ಪರಿಣಾಮ ಮೂಡುದು ಬರ್ತುಂಡು. ಗುರಿಕರ್. ಓ, ಇಜ್ಜಿ ಎರಡತ್ತು. ಗುರಿಕರ್. ಆ. ದುಂಬತ್ತ. ಆ. ದಿಂಜಿದಿ ರಾಜಸಭೆ. ಸಭೆ ಮಲ್ಲ ಸಭೆ, ಸಹಸ್ರ ಸಹಸ್ರ ಸಂಖ್ಯೆ ಉಳ್ಳೇರು. ಈ ಸಭೆತ್ತ ನಡುಡು ಆ. ಸಭೆತ್ತ ನಡುಡು ಇತ್ತಿನ ಮದಿಮಾಯ ಲೆಕ್ಕ. ಆ. ಅಂಚನೆ ಉತ್ಸವಡು ಇತ್ತಿನ ಮೂರ್ತಿದ ಲೆಕ್ಕ, ಅವೇ ರೀತಿ ಪೇರ್ಡಿತ್ತಿನ ಸತ್ವದ ಲೆಕ್ಕ, ಅಂಚನೆ ಕಡಲಿತ್ತಿನ ಅಮೃತದ ಲೆಕ್ಕ ದೈವ ಉಳ್ಳಿ. ಈ ದೈವದ ನಡುಡು ಸತ್ಯ ಪುಣ್ಯ ಸ್ವಾಮಿ ದೈವನೇ ಕೊರಗಜ್ಜ ನಾ ಯಾನು ಎನ್ನವು ಏನಾಡ್ದು ನರಮನೆಗೆ ಅಹಂಕಾರ ಸ್ವಾಭಾವಿಕ. ಅಂಡ್ ಅರ್ಥಾಪುಜಿ ಐಶ್ವರ್ಯ ಉಪ್ಪುನಗ, ಅಧಿಕಾರ ಉಪ್ಪುನಗ, ಶರೀರಡು ತಾಕತ್ತು ಉಪ್ಪುನಗ ದೈವಲ ಇಜ್ಜಿ ದೇವೆರ್ಲ ಇಜ್ಜಿ ದಂಟನ ವ್ಯಕ್ತಿಲೇಡು ಯಾನೋರಿ ಯಾನೋರಿ ಅಪ್ಪಣ್ಣ. ಓದನಕ್ಲು ಮಾತ್ರ ವಿದ್ವಾಂಸರತ್ತು. ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರ ಸರ್ವದೇವ ನಮಸ್ಕಾರಂ ಕೇಶವಂ ಪ್ರತಿ ಗಚ್ಚತಿ. ಇಂದು ಯದ್ಭಾವಂ ತದ್ಭವತೆ ಯದ್ಭಾವ್ಯಂ ತದ್ಭವತಿ. ಎಂಚನೇ ನಂಬುಗ ವಾ ರೂಪಡೇ ನಂಬುಕ ಅವು ದೇವರನ್ನ ಒಂಜಿ ಶಕ್ತಿಯಿಂದ ಗೊತ್ತಾವಂದೆ ಯಾನು ಕೇವಲ ಕೊರಗಜ್ಜೆ ಬಂದು ನಿಂದನೆ ಮಲ್ತೆ, ಪ್ರೇತ ಕುಲೇಂದು ಯಾನು ನಿಂದನೆ ಮಲ್ತೆ. ಆ ಪೊರ್ತುಡು ಕೆಲವು ಜನಕ್ಕೂ ತರಬೆಚ್ಚಾದು ಪೆರೆ ಯಾವು. ಅಯ್ಯೋ. ಅಣ್ಣ ಅಂಚ ಪಂಡುನ ದಾನ ಆಪುಂಡು ಪಂಡದು ಯಾನೊಂಜಿ ದೃಶ್ಯ ಮಾಧ್ಯಮಡು ತೂಪಾರ ಒಂಜಿ ಸಾಕ್ಷ್ಯಾದ ವರಿಯತ್ತ. ಖಂಡಿತ. ಅಂಚಾದ ಉವೇ ಒಂಜಿ ಕಥೆನು ಪೂರ್ತಿ ತೂವಂದೆ ಅರ್ಧಂಬರ್ಧ ತೂದು ಅಯ ಇಂಚ ಬಂಡೆಯಿಂದ ಲಕ್ಕದ ಬೋದು ದೂರ ಒಂದು ಬೋಪುಣಿ ಅರ್ಥ ಕಡೇಗ ದಾನ ಹಣ್ಣು ನೆನ್ಯು ಅಂಚಂದನ ಮಾತ್ರ ಅರ್ಥ ಆಪುಂಡು. ಎನ್ನ ಜೀವನದ ಕಥೆನು ಕಡೆ ಮುಟ್ಲ ನಿಕ್ಲು ತುಯ್ಯಾರು. ಯಾನ ಅಪರಾಧ ಮಲ್ತೆ ಕೊರಗಜ್ಜ, ಯಾನು ವಾ ತಪ್ಪು ಮಲ್ತನ್ಲ ನಾ ಜೋಕ್ಲೆನ ತಪ್ಪು ನಿಂಚ ಅಪ್ಪೆ ಮಾನಿಪೋಲ ಅವೇ ರೀತಿ ಮನ್ನಿತದು. ನನ್ನ ದುಂಬಗು ಎಂಕ್ ಕೆಲವು ಜನಕ್ಕೆ ಮಾಪು ನಟ್ಟಿರ ಅವಕಾಶ ಕೊಡು ಅರಸುಳೆ. ಮಂತ್ರಿ. ನುಪ್ಪು ಬಡ್ನಾರಿ ಆಶ್ರಯ ಕೊಡ್ನಾರಿ. ಯಾನೆ. ಪ್ರತಿನ ಅಪ್ಪನ ಮೋನಿನ ತೂತು ಜಯ ಒಲಾನಾತೆ ಅದು ಬದುಕೆ ಕಡಗನಗ ನಟೋಂದು ಈ ಊರಿಗೂ ಬಂದಾಗ ಒಂದು ಅವಕಾಶ ಸಿಕ್ಕಿತು. ಅವಕಾಶನ ಬಳಕೆ ಮಲ್ತಂದು ಈ ಮತ್ತೊಂದು ಯಾರು ಮುಖ್ಯ ದೇವರು ನರಮನೆಗೆ ತಿನ್ನೆರ ದ್ರಾಕ್ಷೆ ಕೊರಿಯಿ, ನರಮನೆಯನ್ನು ದ್ರಾಕ್ಷೆ ಅದು ತಿಂದಿಗೆ ಕುರಿಪಾದು ಗಂಗಾಸರ ಮಲ್ತು ಬರಿಯಿ. ಏರ್ನ ತಪ್ಪು ನರಮನೆ ಪನ್ಪುಣಿ ದೇವರೆಂಕ ಕೊರ್ತಿಜೀರಿ ಮಾತರಗ್ಲಾ ದೇವರು ಕೊರ್ಪೇರಿ ಅಯ್ಯ ಸದುಪಯೋಗ ಮಲ್ತನ್ನಕ್ಲೆ ಕಡಿಮೆ ಸ್ವಾಮಿ. ಅಂದವು. ಅಂಚನೆ ದುರುಪಯೋಗ ಮಲ್ತಿನ ವ್ಯಕ್ತಿ ಯಾನ್ ಅಪ್ಪಗೆ ಸಮಾನ ಹಿರೇಗೆ ಅಪರಾಧ ಮಲ್ತಿನ ಕ್ಷಮೆ ಕೊಡ್ತಾರ. ಕ್ಷಮೆ ಯಾರು ಕೊಡ್ಪುನದಾನೆ ಕೊರಗಜ್ಜನೇ ಮುಳುಪುನಗ. ಅಪ್ಪೆ. ಕೊರಗಜ್ಜನೇ ಕ್ಷಮೆ ಕೊಪ್ಪೆ. ಇನಿ ಸತ್ಯ ಬಂತೆ. ಅಪ್ಪೆ ಬಂಜಿನಾಲಾಯರು ಕೊರಗಜ್ಜನ ಪ್ರಸಾದ ಬಂಜಿನಾಲ ಅದು ಆ ಜೋಕ್ಲು ಮಲ್ಲಾದ ಓಲು ಪಟ್ಟೋಗು ವಾರಿಸುವಾರ್ ನಕ್ಲ ಅಪ್ಪೆರ ಒಂದು ಆ ಜೋಕ್ಲನ ಅಪಹರಣ ಮಲ್ತದ ಅವಳು ಕಲ್ಲನ್ನು ದೀಪಾದ ಬತ್ತಿನ ಯಾದೆ ಯಾನ ಮಲ್ತಿನ ಅಪರಾಧ ಈತನೇಡ ಮಲ್ತಿನ ಸರ್ವ ತಪ್ಪು ಲೋಕವು ಗೊತ್ತುಂಡು ದೈವವು ಗೊತ್ತುಂಡು ಅಂಚಾದು ಎಡ್ಡ ರೀತಿಲಿ ಓಲಾಡ್ಲ ನಾಲಿಲ್ಲ ನಟ್ಟದು ಬದುಕೆರಾಡ್ಲ ಕೊಂಚ ಅವಕಾಶ ಕೊರು ಒರ ಮಲ್ತುಂಡು ಅಗಪ್ಪೆರೆ ಎಂಕ ಅವಕಾಶ. ಮಂತ್ರುಲ್ಲಾಯ ಈರು ಮಲ್ತಿನ ತಪ್ಪುದಾದ ಸರಿದಾದ ಪನ್ಪಿನ ಸರಿಯಾದ ತಿಳಿದಾಗ ಅವೇ ಪ್ರಕಾರವಾದ ಈ ಪುರ್ತಗಳಿಗೆ ತಪ್ಪಾನು ಒಂದಕ್ಕೆ ಏನೊಂದು ಬರ್ತಾರೆ. ಅವಾಗ ಈರು ಮಲ್ತಿನತ್ತು ಎನ್ನ ಕಲಕಾರನಿಕ ತೋಜಡು ನನ್ನ ಮಾಯವಾರ ವಾರೀತಿಯಾದ ವಾನಮುನಿ ಎಂಚ ಮಲ್ಪಡ ಐನು ಮಾತನ್ನ ದೈವ ದೈವ ಚಿತ್ತರ ದೈವ ಮಲ್ಪ ಅಂದ್ ಬರ್ಕೊಂಡು ಈರು ಮಲ್ತಿನ ತಪ್ಪುಗು ಮಾಪಿನ ಕೊರತೆ ದೈವ ಕೊರಗಜ್ಜೆ ಬುರ್ದು ಬತ್ತೆ ಕಾರ್ಣಿಕ ಉಣ್ಣು ನಾಡು ನಾ ಆರೆ ಗೊತ್ತ ಬಾಜ್ಯದ ವ್ಯವಸ್ಥೆ ಪಡ ಉಳ್ಳಾಯಿ ಮಾಡ್ಪ್ಲೆ ಎದ್ದು ಕೊಲೆ. ಬೇಕು ಬಂಗಾರದ ಪುರ್ಪ ಎಡ್ಡೆ ಮಂತ್ರು ಅಜ್ಜ ಉಲ್ಲಯ ಓ ಈಡೆಗೆ ಬಾರಿ ಸಂತೋಷ ಅಂಡ ದಾಯ ಪಂಡ ಇನೀಗು ಉಪ್ಪುದಿಂದನೇ ನೀರು ಪರೋಡೆ ತರತರಿ ಮೈತ ನೀರು ಕಾರಿಗೆ ಜಪ್ಪೋಡಿ ಅಲ್ಲೇ ಇನಿ ಅರಸಪ್ಪೆ ಉರುದಪ್ಪ ಜಾಟ್ರೆ ಜೋಕ್ಲಿನ ಕಳೆ ಒಂದು ಬುಕ್ಕ ಬೆತ್ತಿನ ಜೋಕ್ಲಿಜ್ಜಿ ಪಡೆದ ಮಾನಸಿಕವಾದ ಇನಿ ಗುರ್ತಜ್ಜಲ್ಲೆಕ್ಕ ಅರ್ನಾತ್ಕೆ ಉಳ್ಳಿರು ಐನ ಸರಿ ಮತ್ತು ಕೊರಡು. ಮತ್ತೆ ಸುಲ್ಲಯ್ಯ ಎನ್ನೋ ಒಂಜಿ ಕೋಪದ ಬಂಗಾರು ನೆಟ್ಟು ಮಾತಾ ಸರಿಯಾವ ಅತೆ ಎನ್ನ ಅಪ್ಪನ್ ಸರಿ ಮಲ್ತು ಕೊರ್ಪುನ ಆರಾಬಾರ ಹೆಂಗ್ ಸೇರ್ದಿನ ಕಟ್ಟೆಡ್ಡು ಕುಲ್ಲುಂಡೆ ಯಾವಂದು ಮಾಯ ಮೇರೆ ಒಂದು ಬರೋಡು ಅತೆ. ಹನ್ನೊಂದೊಂದು ಅಪ್ಪನ ಈಡೆಗೆ ಪೂರ ಮುಕ್ತಾಯ ಅಂದ ಬಾರಿ ಪೊರುಳು ರಾಂಡು ದಾಯಪಂಡ ಎಂಗಳಿಗೆ ನಮ್ಮಿನಕ್ಕೆ ಎಂಕಲಿಗೆ ಮಾತ್ರ ಸೇರ್ನಂಜ ಸಭೆಗಳ ಅಜ್ಜನ ಕಾರಣಿಗೆ ತೆರೆದು ಬರ್ತುಂಡ ಅಜ್ಜ. ನನ್ನ ಒಂಜಿ ರಾಸಿಗೊಂಜಿ ಅರಸುಲ್ಲಯ್ಯ ಓ ದಾನೆ ಯಾನ ಪನೋಡ ಅತ್ತು ನಿಕುಲೆ ಪನುವನ ನನ್ನದಾದ ಮಾಯಗಾರ ಊರ ನಿಕ್ಕು ತೆರಿಯಾತಂದು ಎಂಕ್ ದಾಲ ತೆರಿಯಾಂದು ಎಂಕ್ ನರಮಾನಿ ಈ ಮಾಯಗಾರ. ಇಜ್ಜತೆ ಅಪಗ ಈ ಬರ್ತದಗಳಿಗೆ ನಿಖಿಲ್ ಫಂಡಿಚಾರಂದಂಡ ಯಾನು ಉಂತಾಯಂದಂಡ ಕಟ್ಟೆಡ್ ಕುಲ್ದು ಅಜ್ಜಡ ದಾಲ ಆಯಿ ಚಿಂದ ಈ ತೆತ್ತು ದಾದಲ್ಲ ಇತ್ತಿಂದ ಈ ಏನ ಸರಿ ಮಂತ ನೋಡು ಅಜ್ಜ. ದಾನೆ ಕಮ್ಮ ಕಮ್ಮ ನೂಕುದು ಪಾಡುವನ ಅವು ಕೊಡಿ ಕಮ್ಮ. ಈ ಪನ್ಪನ ಕೆರ್ಪುಂಡ್ಲಯ್ಯೇ ಒರಿಪುಂಡ್ಲಯ್ಯೇ ಪಡೆದಿಂದ ಕೊಡಿಯಟ್ಟು ಬತ್ತು ನೀನು ಯಾರು ಕೆರ್ಪ ಅಂದೆ ಅಣ್ಣ ಒರಿತೆ ನಾನು. ಇಂದೇ ಬೋಜೆ ಅಂದು ಬೋಜೆ ಜೋಡುಲ್ಲಿ ದಾದ ಕಥೆ ನಿನ್ನ ನಿನ್ನದಲ್ಲ ಉಂಡ ಬನ್ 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 ಮಧ್ಯಸುಲ್ಲಯ್ಯ ಅಂಚನೆ ಅಂಚನೆ ಓ ಮಧ್ಯಸುಲ್ಲಯ್ಯ ಹಾ. ತುಗ ಎದುರು ಬರಲ್ಲ. ಬೊಕ್ಕ ಪೀಂಟು ಬೊಕ್ಕ ಆಯನೊಟ್ಟಿಗೆ ಸೇರೊಂದು ಬೋರ್ಚಾನ ಮಂತ ಅಪ್ಪನಿ ಗೊತ್ತಾಯಿಜಿ ಬನ ನಾನು ಇನ್ನೊಂದುಂಡು ಬೇಗ ಬೇಗ ಕಡಿಸುಂಡು. ದಾದಜ್ಜ. ದೈವನ ಉಂಟಾಗಿ ಕಲಿಗೆಂದ ಆರವಲ್ಲಿ ಬಲ್ಲಿ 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 ಕೇಡಿಗೆಂದ ಆರವಲ್ಲಿ ಬಲ್ಲಿ ಬಲ್ಲಿ ನನ ತುಂಬುಗು ಈ ಬೂಡುಡು ಅನ್ಯಾಯ ಅನಾಚಾರ ಅಧರ್ಮ ನಡಪರದಲ್ಲಿ ನೇನು ತೂದು ಮರಪೋಡು ಅನ್ಯಾಯ ಮಂತನಕಲು ಅಜ್ಜನ ಕಾರ್ಣಿಕದ ನನ್ಯಾನ ತೋಜಾದು ಕೊರುಡು ಹಾ ದಾನೆ ಈ ಪನ್ಪನ ಅತ್ತಿ ಯಾನ ಪನೋಡ ಇಂದ ಒರಿಯಾಗ ಮರಲು ಬತ್ತಾರೆ ನಿಕ್ಕು ಮರಲು ಬತ್ತೋರು ತುಂಬ ಪನ್ ಅಜ್ಜ ಹಾ ಯಾನಿಜ ಕೊಡಿಯಡಿಕ ಬತ್ತಂದಾಯಿ ದಾಯ ಪನ್ ಆಯನ ನೆತ್ತೆರ್ದ ಒಂಜಿ ಬೊಟ್ಟ ಓಕಲಿ ಯಾನು ತೂವಡು ಮಾಡುದು ಏರ್ನ ಮೂಲಿ ಮಂತ್ರನ ಪೋಯೆತ್ತೆ ಇದು ಏರುಚಿ ಈಗ ನಡತಿ ಸಂಗತಿ ನಿಧಾನ ನೋಡಿ ಅಂದು ದೈವದ ಕೊಡಿಯಾಡಿ ಇಂದು ದೈವದ ಕೊಡಿಯಾಡಿಟ್ಟು ಬಾಮಿದು ದಣಿದು ನಿಕ್ಕ ಅನ್ಯಾಯ ಆತಂಡ ಅತ್ತ ಆಯಗಲ ನಿಕ್ಕಲ ಪಗೆದಾನೆ ದೈವದ ಕೊಡಿಯಡಿ ಅಂದು ನಿಕ್ಕಲ ಆಯಗಲ ಪಗೆದಾನೆ ಬೇನೆ ಉಲ್ಲಾಯ ಬೇನೆ, ಪನ್. ಈರು ಪೀಟೋಡು ಕುಲ್ಯರಡೆ ಯಾವಂದು ಅವೇ ನನ್ನ ಮಾತ ನಿನ್ನ ಬೇನೆ ಎಂಚಿನ ಪನ್ ದೈವ ಉಂಡು. ನಮ್ಮ ನರಮನೆ ಮದಿಪರಲುಳ್ಳರು ನ್ಯಾಯ ಕೊಡಿಯ ದೈವ ಉಂಡು. ಮಧ್ಯಸ್ಥರೇ ಹಾ ಎನ್ನ ಕೈಪತ್ತಿನ ಬುಡಿದಿ ಉಲ್ಲಲ ಇಜ್ಜೋಲು ಕೆಟ್ಟೆ ಪೋಯಿನಿ ಪಗೆ ಪಗೆ. ದಾದ ಪಗೆ ದಯ ಗೊತ್ತು ಇದು ಆನೆ ಆಲನ ಕೇರೋಂಡ ಪಗೆ ದಾದ ಜವಣತ್ತು ಬರ್ತುಡು ಹಾ ಎನ್ನ ಕೈಪತ್ತಿನ ಬುಡಿದಿನಿ ಹಾ ಎನ್ನು ಗೋಧಿಕದ ಕಂಬವು ಕಟ್ಟಬಾರ್ದು ಎನ್ನ ಎದುರುಡೆ ಅತ್ಯಾಚಾರ ಬಲ್ತದೆ ಅಲೇ. ನಿನ್ನ ಬಡದಿನ ಕೆರಿಯೇ ಬಕ್ಕ ಕೆರಿ ಗುಟ್ಟು ರಟ್ಟಾಪುಣಂದು ಗುಟ್ಟು ರಟ್ಟಾಪುಣ ಇದು ಐಕ್ಯಲ ನೆಕ್ಕಲ ಸಂಭವ ನಿನ್ನ ಬಡಿದ ಸಂಸಾರದ ಕತೆ ಆಂಡು ಅದೇ ಆಯ ಅನ್ಯಾಯಗಾರೇ ಆಂಡು ಅಂದು. ಆಯನ ಮಿತ್ತ ಪಗೆಯಾದ ಮೂಲ ಬದಾಗಿತ್ತು ದೈವ ಬಂದು ಏಯ್ ಗೊತ್ತಿದೆ. ಪನ್ಪನ ತಿಯಾನ ಪನೋಡ ಬಂದ ನಿಧಾನ ಕಾರಣ ಪನ್ ಯಾನು ಉಂತ ಒಡೆ ಬಂದಿದೆ ಈ ಪನೋಡು ಈ ಪನಂದ ಅದೇ ಆ. ಏಪಾಲ ಗುಟ್ಟು ರಟ್ಟಾಪುಣ ಬಡದು ಆ ತತ್ತ ಕಾಡು ದಟ್ಟದು ಆ ಅಲೇ ಕಲ್ಲಿದ ಕುಡಿಯೋ ಬಾಬಾಲೆ ಏರು ನಾಗಣ್ಣೆ ನಾಗಿ ಯಾನು ನಾಗವರೋಡು ದಿಕ್ಕಿನ ಬಾಲ ಎಂದು ಪಂಡದು ಕೊಣತದು ಸುಳ್ಳು ಸುಳ್ಳು ಬಗೆ ಕಾರಣ ಇಂಚಿನ ಪಗೆ ಕಾರಣ ಆ ಬಾಲದ ಅಪ್ಪೆಗೆ ಮೋಕ್ಷ ತಿಕ್ಕೊಡು ಎನ್ನ ಬಿಡದಿನಿ ಎನ್ನೆದುರಿ ಅತ್ಯಾಚಾರ ಬರ್ತದೆ ಅಜ್ಜ ನೆತ್ತೆರ ತೋಡ್ದು ಬತ್ತರೇನು ಯಾನ ಆ ಪೊರ್ತುಡು ಎಂಚ ಮರಲ ಪಾತ ಇತ್ತೇನ ಅಂಚೆನೇ ಇನ್ನ ಕುಡಿಯಟ್ಟು ಎನ್ನೆದುರು ಮರಲ ಪಾತದ ನಲಿಪ ಇರುತ್ತೆ ಆಟಿಗೆನ್ನ ಬಗೆನ ಬಿಡಿ ಅಜ್ಜ ಮಧ್ಯೆ ಸುಲ್ಲಯ್ಯ ಅಜ್ಜ ಈ ಪೊರ್ತುದಗಲಿಗೆ ಜ್ಞಾನ ಕೇನೋಡು ಲಜ್ಜ ಅಂಡ್ ವಿಚಾರ ಮಲ್ಕೊಡೊಂದು ಲಜ್ಜ ಬಾಯ್ ಅದೇ ಹಿಂದೆ ಅವಾಗ ಅಜ್ಜ ಅಂದು ಹಣದ ಪುದರ್ದೆತ್ತದು ಎನ್ನ ಮಿತ್ತು ಏರ್ ಆನ ಕಷ್ಟ ಎನ್ನ ಮಿತ್ತು ದಿಯೇರ್ ಅಂದ ಸ್ಥಿತಿದಾನ ಅವು ಒಡೆ ಬತ್ತಿ ಎತ್ತು ಒಂದಿಡೆ ಬತ್ತಿ ಎತ್ತು ಪುದರ್ ಪನ್ಪುಣ ಮಲ್ಲೆತ್ತು ಅಲ್ಲಿ ಬಂದು ಒಡೆ ಎತ್ತು ಒಂದು ಬಂದು ಯೋಚನೆ ಮಲ್ಪೊಡು ಪನ್ನಿನ ಆಗಲ ಏನ ನಿಂದನೆ ಮಲ್ತಿನ ಆಗಲ ಮರಲು ಬತ್ತನು ಅತೆ ಈ ಇಜ್ಜನ ಎನ್ನ ಕಷ್ಟ ಒಂದು ಕೇನ್ನೆ ಆಗಲ ಯಾನುಲ್ಲೆ ಉಲ್ಲ ಅಪ್ಪಣ್ಣ ಈ ಊರದ ಅಧಿಕಾರದ ಮಿತ್ತ ಆಸೆ ಮಾತ್ರ ಅತ್ತು ಒರಿ ಕಾಮುಕೆಲ ಆದಿತ್ಯ ವಿಕ್ರಮೆ ಅತ್ತೆ. ಅನುಪ್ರ ಸ್ಪಷ್ಟ ಅಂಡ ಪಾಪದಾಯ ಬೇಲೆದಾಯನ ಬುಡಜನ ಮಿತ್ತ ಕೈಮಂತದ ಬಿಡ್ತದೆ ನಾವು. ಹಿಡಿಕಾರ ಗುಟ್ಟು ರಟ್ಟಾಪದಾಯನ ಕುತ್ತದ ಕೆರಿಯೆ ಪಗೆನ ಸಂದಾಯ ಬಡದ ಆಯುಧವಾದ ಒಂಜಿ ಪಗರಿನ ಈ ಅರಮನೆಗೆಲೆತ್ತದ ಮತ್ತೆ ತನ್ನ ಮಗನು ಅಬ್ಬ ನನ್ನ ಮಂಡೇ ಕೊರಡು ಅಚ್ಚರೇ ಆ ಎನ್ನ ಅಮ್ಮೇರ್ ನಾಡು ಬತ್ತಿಯಾರು ಆ ಎನ್ನ ಅಮ್ಮೇರ್ ಕಣ್ಣೆದುರು ಉಂತಾಯರು ಆ ಇತ್ತೆ ನಿಕ್ಕಿತ ಇತ ಮುಟ್ಟಲ್ಲಿ ನಮ್ಮೇರ ಬಂದು ಇಚ್ಚಪ್ಪ ಅಮ್ಮೇರೆ ಅಮ್ಮೇರೆ ಆರಿ ಮನೆ ಬಲ ಬಲ. ಎನ್ನ ಬಾಲದ ಕೈಟ್ ಎನ್ನ ಬಾಲದ ಕೈಟೆ ಎನ್ನ ಕಟ್ಟಿನ ದಿಕ್ಕಾದ ಕೂನೀರ್ ದೀಪಾದ ಆರಾಧನೆ ಕರ್ತೊಂದು ಬರ್ತೀನಿ ಒಂಜಿ ಪೊರ್ತುದಗಲಿ ಈಗ ನನ್ನ ತುಂಬುದಾನಾವು ಪನ್ಪುಣ ಚಿತ್ತ ವಿಚಾರಣ ಕನ್ನಡ ತೋಜಿದೆ ಅನ್ನ ಹೊಣಂದು ಬರ್ತೆ ಅವಾಗ ಮಾಯಾನ ಇಜ್ಜಿಂದತ್ತು ನಂಬಿಕೆತ್ತಿನಾಗ ಓಲ್ಲ ಉಲ್ಲ ನನ್ನ ಸತ್ಯ ತೋಜ ಅದು ಕೊಡಿ ಅತೆ ಅಪಗ ನನ್ನ ದುಂಬುಗುದಾನೆ ಈ ಬೂಡು ಆವಡ್ ಪನ್ಪುಣ ಲೆಕ್ಕ ನನ್ನ ದುಂಬುಗು ಅಪ ಮಾಯರಜ್ಜೆ ಈಯೆ ಪನ್ನೊಂದು ಬತ್ತರ ಪೂರಲ ಸರಿ ಸಮ ಪನ್ಪ ಲೆಕ್ಕ ಅತೆ ಅಪಗ ಉಲ್ಲ ಏರೆ ಈ ಪಣ್ಣು ರಡ್ಡ ಆನ ಕುರ್ಲೆಲಿ ಇರ್ನ ಅಂದು ಮಲ್ಲ ಬಾಲೆಗೆ ಪಟ್ಟಣು ಕಟ್ಟಲಿ ಎಲ್ಲಿಯ ಬಾಲೆ ಯುವರಾಜ ಮಲ್ಪಲಿ ಅವೇ ರೀತಿಯಾದ ಎನ್ನ ಚಾಕರಿ ಮಲ್ತನೆ ಎನ್ನ ಬಾಲೆಗೆ ಮಂತ್ರಿ ಪಟ್ಟಣ ಕೊರೊಂದು ಬಾಲೆಗೆ ಅವಡಪ್ಪ ಅದೇ ಅಪಗ ದುಂಬುಗು ಎನ್ನ ಕಟ್ಟೆಡೆ ಕೊಲುದು ಕಟ್ಟೆಡೆ ಕುಲ್ದಿನಾಯಿ ಕಾರ್ನಿಕ ಮಿರಪು ನಾಯಿ ಅಜ್ಜೆ ಕೊರಗಜ್ಜೆ ಎನ್ನ ಕತೆ ಎನ್ನ ಕಾರ್ನಿಕ ದಾನೆ ಹೊಂಪ ಸತ್ಯನಿಗ್ಲೆ ತೋಜಾಯಿ ಅವಾಗ ಈ ಪೊರ್ತದಗಳಿಗೆ ಎನ್ನ ಉಲ್ಲಾಯ ಕೊರ್ಪುನ ಕರಿಗಂಧ ಆ ಕರಿಗಂಧನ ಪತ್ತುಂತುಲೆ ಏರೆ ಮಾತ ರಾಸಿದ ಪುಲ್ಯನ್ನು ಕೊರ್ಪೆ ಅವೇ ಪ್ರಕಾರವಾದ ಏರೆ ಗಂಧ ಗಂಧದಾಯ ಗಂಧ ಪೂರ್ವದಾಯ ಪೂರ್ವ, ರಾಸಿಗೆ ಪುಣ್ಯ. ರಾಸಿಗೆ ಪೊಲಿ ಪಾಡ್ನು ಬೊಕ್ಕ ಇದಕ್ಕೆ ಸೇವಾ ಕರ್ತಾರೆ ಕೊಚ್ಚಿ ಕೊಡ್ತು ಅದೇ. ಅಂದ ಅಂದ ಭಯ ಉಂಡ ಗೋಪುರಕ್ಕೆ ಪೋಡು ಪೋಯರ ಅಬ್ಬಿ ಬೊಕ್ಕ ಅಂದ ಸರಿ ಕೊಡ್ತಾಂಡು ನಮ್ಮ ಎನ್ನ ಉಲ್ಲಾಯ ಅದೇ ಅಂದ ಅಂದ ಅಂದ. ಕೊಡು ನನಗೆ ಕೊಟ್ಟು ಉಂಟುಲೆ ಮಾತುಟಿ ಸಂಸಾರ ಪ್ರೋಟಿ ಉಂಟುಲೆ ಅತೆ ರಾಸಿಗೆ ರಾಸಿಗಾಸಿ ಅವರದಲ್ಲಿ ಅತೆ ಅನ್ನಂದು ಕೊಡು ಅವಳು ಉಲ್ಲಾಯರೆ ಹೊರಗಜ್ಜ ಎನ್ನ ಅಪ್ಪನ ಧರ್ಮ ಅಂದು ಕಲ್ಲು ತೂಗಿ ನಾವು ಕೈ ಮುಗ್ಗೀರು ಹಂಗಪ್ಪ. ದೇವರ ಮಿತ್ರ ನಂಬಿಕೆ ಒಂದು ಬರ್ತೀರಿ ಹಾ. ಒಂಜಿ ಕೋಪದ ಬಂಗಾರನ ರಾಶಿ ಉಂಟಾಯ ಹಾ. ನನದುಂಬುಗೆ ಆದ ಕಟ್ಟಡ ಗುಂಡು ಮೆರೊಂದು ವರ್ಷ ಸತ್ಯ ಹಂಗಪ್ಪ. ವರ್ಷ ವರ್ಷ ಆಗಾಬೋಗ ಪಂಚಪರ್ವದ ಸೇವೆನಿಂಗ ಕರೆತೊಂಬಲೆ ಧಾರಾಳ. ಅಜ್ಜ ನಮ್ಮೊಂದು ಬಲ್ಲೆ ಬೆರಿ ಬುಡಂದೆ ಮಾಯದಜ್ಜೆ ಕಾತೊಂದುಲ್ಲಗೆ ಪಂಪ ದೇವರೇ ಆವಡು ಎಲ್ಲ ಮತ್ತೆ ಸುಲ್ಲ ಯಾಕೆ ಅವಾಗ ದೈವ ದೇವರ ಚಾಕರಿ ಮಾಡ್ಕೊಂಚಿನ ಯೋಗಲ ಕೊರತೆ ಭಾಗ್ಯಲ ಕೊರತೆ ಇನ್ನು ನಾಲೈದು ಕುರಿತು ನಿನ್ನ ಪ್ರಹ್ಲಾದ ಕುಡಿದು ಮಾಯ ನುಡಿಪ ಒಂದು ಮತ್ತೆ ಎಂಕ್ ನುಡಿಯೊಡು ನನ್ನಲ್ಲ ಯಾನ ಇರಡ ನುಡಿಯೊಡು ನನ್ನಲ್ಲ ಎಂಕ್ ಇರಗೊಂಜಿ ಯೋಗ ಬೋಡು ಎಂಕೊಂಜಿ ಭಾಗ್ಯ ಅದೇ ಈ ಬರ್ತಗಡು ನುಡಿಪುರಂಚಿನ ಯೋಗಲ ಭಾಗ್ಯಲ ಯಾನ ಕೊರೊಂದು ಬತ್ತೆ ಇರ ಹಿರಿಯಾತ್ಮ ಧರ್ಮರ ಪತ್ತೊಂದು ಮಾಯದಜ್ಜೆ ಕಾತೊಂದುಲ್ಲಗೆ ಪಂಪ ಪತ್ರ ಕಷ್ಟ ಸೇವೆ ಜಿನೋಲ ಅಪ್ಲಕ ಮಂತಾರೆ ಅದೇ ಆ ಎಲ್ಲ ಚಾಕಿದ್ದಾನೆ ಬಲ್ಲೆ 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 ಗುರು, ಬಲ್ಲೆ ಬಲ್ಲೆ ಆವಡು ಎನ್ನ ಸೇವೆ ಮಲ್ಪ ಒಂದು ಬರ್ತೇನೆ ನಗಲಿಗೆ ಅದೇ ಅವಾಗ ಈ ಪೊರ್ತಗಳಿಗೆ ಎನ್ನ ಸೇವೆ ಅಂದ್ರೆ ಎನ್ನ ವೃತ್ತಿ ಉಲ್ಲಾದಿರ ಸೇವೆ ಅವಾಗ ವೃತ್ತಿ ಉಲ್ಲಾದಿರ ಸೇವೆನ ವರ್ಷ ವರ್ಷಲ ಕಾಲ ಕಾಲ ಈ ಮಣ್ಣು ಗುಬ್ಬಾವಂದು ಅರ್ಪಣಿಸಿದ ಗಲಿಗೆ ಅದೇ ಅವಾಗ ಯೋಗಲ ಬಕ್ಕ ಯೋಗ್ಯತೆ ಬಕ್ಕ ಭಾಗ್ಯ ದೇವರ ಯೋಗ ಕೊರಿಯರು ಮಾಯ ಸತ್ಯಲಿಂಗುలు ಭಾಗ್ಯ ಬರೊಂದು ಬರ್ತ ಈರ್ನ ಹಿರಿಯ ಆಕನ ಧರ್ಮಲ ಅವೇ ಪ್ರಕಾರವಾದ ಈ ಮಣ್ಣ ನೆಲೆಯೂರು ನಂಚಿತ್ನ ಈರ್ನ ಮುಂದೆ ಬತ್ತಿನ ಸತ್ಯಮ ಧರ್ಮಲ ನಿನ್ನ ಧರ್ಮ ಪ್ರಕಾರವಾದ ಮಾಯದ ಜೀವನಕ್ಕೊಂದು ಬರ್ತೆ ಎನ್ನವರ್ತಿ ಉಲ್ಲಾದಿನ ಸೇವನೆ ಪರಿಪೂರ್ಣವಾದ ಅಂತಂದು. ತೀರ್ಥ. ತೀರ್ಥ. ನಮ್ಮಿನಾಗ ಇಂಬುಕೊಂಡು ಬರ್ಪೆ ಆವಡ್ ಎನ್ನ ಸೇವೆ ನೀ ಹೊರತು ಗಲ್ಗೆ ಮುಟ ಬಿರೋಡ್ ನಿಕುಲು ಹುಲ್ಲಿಯಾರು ನಂಡಲ ಎದು ಎಂಕುಲು ಇತ್ತೊಂದು ಬತ್ತ ಅವಗೀತ ಹೊರತು ಇನ್ನ ಸೊರಟೆಯಾನ ಕುಲ್ಲೊಂದು ಪೊರ್ಲುದ ಸಂಗೀತ ನಾನು ಒಂದು ಬರ್ತೆ ಅವಾಗ ನಿಕುಲು ಮಾತೆಲ್ಲ ಸೇರಿದು ಮಂತಿನ ಚಿತ್ನ ಸೇವೆನ ಮಾಯ ಬಂಡರು ಸಂತೋಷ ಸ್ವೀಕಾರ ಮಂತಿ ಆವಡ್ ಅವಾಗ ಎನ್ನ ವೈರಾಕ್ಯದಿ ಮಲ್ತೊಂದು ಬತ್ತಿನ ಕಟ್ಲಿ ಸರ್ಪೆದಾಗೆಲ್ಲ ಸ್ವೀಕಾರ ಮಾಡ್ತಾರೆ ಆಸರನ್ನು ಸ್ವೀಕಾರ ಮಾಡ್ಕೊಂಡೆ ಎನ್ನ ಕಲ್ಲುನ ಸೇರನ್ನೆ ಕಲ್ಲುನು ಸೇರನ್ನೆ ಕಲ್ಲುನು ಸೇರನ್ನೆ. ನಾಗಣ್ಣ, ಗೋಕುಲ ಮಹಾರಾಣಿ ಸುರುಡ್ದು ಇನ್ನಿವ ರಮುಟ್ಟಾಗಲ ನಮ್ಮ ಜೀವನದ ಕಷ್ಟ ತನ್ನ ಸುಖ ನಕ್ಕು ಆಂಡ ಆನಿಡ್ದು ಇನ್ನು ಮುಟ್ಟಲ್ಲ ಅಜ್ಜನ ನಿನ್ ನಂಬು ನೇರ್ದಾರ ಅಕೇರ್ದ ಬರ್ಕು ಪೊರ್ತುಗಾನ ನಂಗೆ ಕೊಂಚ ಸುಖ ತೊಂದು ಸಾದಿನ ಅಜ್ಜ ತೋಜ ಅದು ಕೊಂಚ.